ಸರ್ ನಮಗೆ ಅಂದರೆ ನಮಗೆ ಎಂಥ ಏನು ಇದು ಸಮಸ್ಯೆ ಕಾಣುವುದಿಲ್ಲ. ಆದರೂ ನಾವು ಇಲ್ಲಿ ರಿಕ್ಷಾ ಓಡೋದು ಒಂದು 25 ವರ್ಷ ಆಯಿತು, ಸಮಸ್ಯೆ ಇಲ್ಲ. ಆದರೂ ಒಂದು ಎಂತಂದರೆ ನಾವು ಹಿಂದುತ್ವ, ನಾವು ಇಷ್ಟರವರೆಗೆ ನಾನು ಫಸ್ಟಿಂದ ಇಲ್ಲಿವರೆಗೆ ನಾನು ಒಟ್ಟಿಗಿದ್ದು BJPಗೆ. ಬೇರೆ ನಮಗೆ ಈಗ 3 ಪಕ್ಷ ಆಗಿದೆ, ಒಂದು ಹಿಂದುತ್ವದೊಂದು ಬೇರೆ, BJP ಒಂದು ಬೇರೆ, ಅದೊಂದು ಬೇರೆ. ಮತ್ತು ಅದರ ಬಗ್ಗೆ ನಮಗೆ ಸರಿ ಗೊತ್ತಿಲ್ಲ ಅಷ್ಟೇ. ಆದರೆ ಈಗ 3 ಜನ ಕ್ಯಾಂಡಿಡೇಟ್ಸ್ ಇದ್ದಾರೆ. ಹೌದೌದು. ಅವರಲ್ಲಿ ಯಾರು ಗೆದ್ದರೆ ಪುತ್ತೂರಿಗೆ ಒಳ್ಳೇದಾಗ್ಬೋದು ಅಂತ ಹೇಳುವಂಥದ್ದು. ಪುತ್ತೂರಿಗೆ ಅಂದರೆ ಅರುಣ್ ಪುತ್ತಿಲ್ ಅವರು ಹಿಂದುತ್ವದವರು. ಅವರು ತುಂಬ ವರ್ಷ ಆಯಿತು BJPಯಲ್ಲಿ ಕೆಲಸ ಮಾಡಿ ಎಲ್ಲ, ಹಾಗೆ ಚಾನ್ಸ್ ಸಿಕ್ಕಲಿಲ್ಲ BJPಯಲ್ಲಿ. ಆದರೂ ಅವರು ಈಗ ಬೇರೆ ಪಕ್ಷೇತರರಾಗಿ ಹಿಂದುತ್ವದ ಆಗಿ ನಿಂತಿದ್ದಾರೆ. ಅದು BJP 3 ಪಕ್ಷದಲ್ಲಿ ಯಾವುದು ಬರ್ತದೆ ಅಂತ ಗೊತ್ತಿಲ್ಲ ಅಷ್ಟೇ. ಮತ್ತು ನಮಗೆ BJP ಅಂದ್ರೇನು ಒಳ್ಳೆಯದು. ಪನಿಯರ ಅಪ್ಪುಜಿ ದಯನ ಪಂಡ ಮೂಳು ಮೂಜಿ ಪಾರ್ಟಿ ಉಂಟು ಒಟ್ಟಾರೆ ತಳಮಳ ಹಾಪುಂಡು ಜನಕುಳಿಗೆ ಬುಕ್ಕ ಇರ್ನ ಕರ್ನಾಟಕಟು BJP ಅವರೊಡನೆ ಎಂಕ್ಲಕ್ಕೆ ಹಾಪುಂಡ ದಾಯಂಡ ಹಿಂದುಳಿಗೊಂಜಿ ಸಪೋರ್ಟ್ ಹಾಪುಂಡು. ಬುಕ್ಕ ನಮ್ಮ ಜನಕುಳಿಗಳ ಎಡ್ಡೆ ಫೆಸಿಲಿಟಿ ಕೊರೊಂದುಳ್ಳೇರು ಏರು BJP ಗೌರ್ಮೆಂಟ್ ಮೋದಿ ಉಳ್ಳೇರತ್ತ ಅವು ದೇವರ ಲೆಕ್ಕ ನರಮಾಣಿ ದೇವಿ ಮೋದಿ ಅಂಚೆಯನ್ನು ಬಣ್ಣ ಇರ್ತ ಬುಕ್ಕ ಸುಳ್ಯ ಬರ್ಪುಂಡು ಮುಳ್ತ ಒಂಜಿ ಭಾರಿ ಬಂಗೋಟುಂಟು ಹೂವು ಬರ್ಪುಂಡು ಅನ್ನು ಎರಾಪುಜಿ ಸುಳ್ಯ ಬರ್ಪುಂಡು ಬೆಳ್ತಂಗಡಿ ಬರ್ಪುಂಡು ಪೂರ ಬರ್ಪುಂಡು ಗುಡ್ಲಾಟ್ ಇಂದು ಹೂವು ಬರ್ಪುಂಡು ಅನ್ನು ಎರಾಪುಜಿ. BJP ಹೊತ್ತಂಡ ಎಡ್ಡೆ ದಾಂಡ ಒಂಜೇ ಪಾರ್ಟಿ ಹಾಪುಂಡತ್ತ ಚೌ ಹತ್ತಂಡ ಭಾರಿ ಬಂಗತ್ತ ಅವಳ ತೊಂದರದ್ದಿ ಎಂಕಲ್ನ ಸೆಟ್ರಿ ಬೇರೆ ಅಶೋಕ್ ರೈಕ್ಳು ಏರೇನು ಬಿಡ್ಪುಣ ಏರೇನು ಪತ್ತೊಂಡ ಅಂಟ ಒವ್ವು ಬತ್ತಿಲ್ಲ ರಿಕ್ಷಾ ತಯಾರ ಒಂಜಿ ಗೆನ್ಪುಜೇರು ವಾ ಪಾರ್ಟಿ ಬತ್ತನ ರಿಕ್ಷಾ ತಯ ಒಂಜಿ ಸಂಘಟನೆ ಇಜ್ಜಿ ಅಸಂಘಟಿತ ಹಾಗೆ ಅದೆಲ್ಲ ಒಂಜಿ ಅಕ್ಕಲ ಒಂಜಿ 10 ವರ್ಷದಲ್ಲ ಆನ ಒಂಜಿ ಜೀವನ ಪಾಡಿ ಕೊರ್ತೀವಿ ನೆಡ್ಡೆತ್ತಂడి ಒಚ್ಚಿ ಹೊಲ್ತಿ ಪಣ್ಣುಂಟ ಒಂಜಿ ರಿಕ್ಷಾ ತಯ ಪಂಟ ಆಯ್ ಒಂಜಿ ಬೆಗ್ಗರ್ಸ್ ಕಡೆ ಬೆಗ್ಗರ್ಸನ ಆಯ್ ಒಂಜಿ 5 ರೂಪಾಯಿ ಕೊರಂಡ ಆಯ್ ಒಯ್ತಾಕ ಪೋಪಿ ರಿಕ್ಷಾ ತಯಾನೆ ಚೌರ ಅಲ್ಪಣ ಒಟ್ರಾಸಿ ಏರು ಪಂಡ ಇಂಕ್ಲೇನು ಏರ್ಲಗೆ ಎನ್ಪುಣ ಇಜ್ಜಿ ಮುಳು ವಾ ರಾಜ್ಯಕ್ಕೆ ಆತು ವಾದೆನ್ನ ಎಲ್ಲ ಸಂಸ್ಥೆ ದಯಲ್ಲ ರಿಕ್ಷಾ ದಯ ಉಂಟ ಅಂಡ ಓಟು ಒವ್ವೇ ಬರಡು ಬತ್ತಿಲ್ಲ ನಂಗೆ ಆಯ್ ಕೆಲಸ ಅಲ್ಪಡು ಅವು ಬಡೇನ ಮಣತ ಬುಚ್ಚೆಯಲ್ಲ ಮರತ ಬುಚ್ಚೆಲ್ಲ ಅವು ಎಲಿ ಬತ್ತೋಡು ನಮ್ಮ ಅಭಿಪ್ರಾಯ ಅಂಚ ಹೂವಂಡ ಕೆಲಸ ಮಲ್ಪಡು ಊರಿಗೆ ಎಡ್ಡೆ ಅವಡು ಎಂಕೆ ಎಡ್ಡೆ ಅವಡತ್ತೆ ಊರಿಗೆ ಎಡ್ಡೆ ಅವಡು ಊರು ಎಡ್ಡೆ ಅಂಡ ನಮ್ಮ ಎಡ್ಡೆ ಲೆಕ್ಕಣೆ ನಮ್ಮ ಎಡ್ಡೆ ಅಂಡ ಒಂಜಿ ಪಂಚಾಯತ್ ಮಟ್ಟಡು ಒಂದು ಆತು ಅವು ತಾಲೂಕು ಮಟ್ಟ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟ ರಾಷ್ಟ್ರ ಮಟ್ಟಡು ಕೊಡು ಅವು ಎಂಕ್ಲ ಒಪಿನಿಯನ್ ಆತು ಎಂಕ್ಲೆ ಹೂಳ ಬಡವರ ಬಗ್ಗೆ ಎಂಕ್ಲ ಬಜ್ಜಿ ಕೀಲು ಮಟ್ಟೊಡೈತೆ ನಂಗೆ ತೂಪೇರ ಅಂಡ ಹೂವೇ ಒಂಜಿ ಆಕ್ಸಿಡೆಂಟ್ ಅಂಡ ಪೋಪನ ರಿಕ್ಷಾ ತೆದುಂಬು ಪೋತೆ ಅನ್ನ ಜೀವನ ಬದುಕಾರ ಆಯೆ ದುಡ್ಡು ದೆತ್ತೊಂಜಿ ಬಾಡಿಗೆ ಕಾಪುಜಿ ಜೀವ ಬದುಕಿನ ಯಾರು ಒಟ್ರಾಸಿ ಸಮಾಜ ಸೇವೆಟ್ಟು ಬಹುಮುಖ್ಯವಾದ ಪಾತ್ರ ರಿಕ್ಷಾದಾಯನ ಅಂಡ ಆಯನ ಒಳಗೆ ಏನು ಪೂಜೆರಿ ರಾಜ್ಯ ಹೊಸ ಮೊನೆ ಬಂಟ ಅವು ಎಂಕ್ಲೆ ಎಂಚ ಪನೋಡು ಬಂಟ ಅಂದು ಪೈಟದ ಪೂರ ಒಂಜಿ ರಾಜ್ಯಕ್ಕೆ ಅವು ಆಯನ ಒಂಜಿ ಒಪಿನಿಯನ್ಸ್ ಇಪ್ಪು ಓಟು ಆಯ್ ಪಾಡುಂಡು ಆಯ್ ಲೆಕ್ಕೊಡಿಪ್ಪಿ ಅವೇ ಲೆಕ್ಕದ ಓಟು ಏತೇ ಜಿಂಜಾಟೈತನ ಆಯನ ಲೆಕ್ಕದ ಓಟು ಐಕೆ ಹೋಗ್ಪುಂಡು ಅವು ಏರು ಗೆಲ್ತಿಲ್ಲ ಪುತ್ತೂರು ಎಡ್ಡೆ ಮಾಲ್ತವ್ರ ಮಾಲಿಂಗೇಶ್ವರ ದೇಟ್ ಎಡ್ಡೆ ಮಾಲ್ತವ್ರನ್ನೇ ಯಾರ್ತು ಎಂಕ್ಲೆ ಏರು ಗೆಲ್ತಿಲ್ಲ ಅವು ಎಂಕ್ಲೆದಲ್ಲ ಅವು ಆ ಪಾರ್ಟಿ ಬರ ಎಂಕ್ಲೆ ಮಾಂತಿರ್ನೆಟ್ಲ ಎಂಕ್ಲೆ ರಿಕ್ಷಾಡ್ ಬರ್ಪೇರಿ IMB ಅನ್ನತ್ತೆ SP ದೇ ಬರ್ಪೆ ಬುಕ್ಕ BJP ದಲ್ಲಿ ಕಾಂಗ್ರೆಸ್ ತಕ್ಲಿ ದಳ ತಕ್ಲಿ ಪೂರ ಬರ್ಪೇರಿ ಎಂಕ್ಲೆಗೆ ಏರು ಬರ್ತಿರಲ್ಲ ತೊಂದರೆ ಅಜ್ಜಿ ಅಕ್ಲನ ದಟ್ಟೆ ಎಂಕ್ಲೆ ಜೀವನ ಮಾಡಿ ಮಾಡ್ತಾವೆ ಇಪ್ಪಣ ಅಕ್ಲನ ದಟ್ಟೆ ನಮ್ಮ ಆಯ ಗಿಂಬ್ಯಾಗ ಸಪೋರ್ಟ್ ದತ್ತ ಏರು ಬರ್ತಿರಲ್ಲ ಅವು ಎಡ್ಡೆ ಅವಡು ನಮ್ಮ ತಾಲೂಕು ಎಡ್ಡೆ ಅವಡು ಅಗ್ರಸ್ಥಾನ ಬರೋದು ಎಂಕ್ಲ ಆತಿ